ಹಾಯ್, ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್. ನಮ್ಮ ಇನ್ನು ಕುಡ್ಲ ಹಳೆ ಬಂದರ್ಡುಲ್ಲ ಹಳೆ ಬಂದರ್ ಅವಳು ಒಂಜಿ ಬೋಟುಡು ಹೋಟೆಲ್ ಕೆಲವೊಂದು ಇಡೀಕ ಹೋಟೆಲ್ ಒಂದು ಬೋಟುದವಲ್ಲ ನಮ್ಮ ಕುಡ್ಲಾಡೆ ಅರ್ಕ ಟ್ರೀಟ್ಮೆಂಟ್ ಬೋದಿನಾಕಲು ಅವಳು ನನ್ನೆಲ್ಲ 2 ಗಂಟೆ ವೇಟಿಂಗ್ ಲಿಸ್ಟ್ ಉಲ್ಲ ನಮ್ಮ ಐಕಿಂಚಿ ತಿರ್ಗೊಂದು ಹೊರ ಬರ್ತೀನಿ. ಮಂಗಳಾದೇವಿ ದೇವಸ್ಥಾನ ಪೋಯ ಮಂಗಳಾದೇವಿ ದೇವಸ್ಥಾನಕ್ಕೆ ಹೋದು ಮುಲ್ತೊಡ್ದು ಹಳೆ ಬಂದರಿಗೆ ಬತ್ತ ಮುಲ್ತೊಲೆ ಬೋಟನು ಈ ಬೋಟನು ಪೈಯಡಿ 2 ಗಂಟೆ ಹಿಡಿದು 11 ಗಂಟೆ ರಾತ್ರಿ ಮುಟ್ಟ ಕಡಲು ತಿರ್ಗಾರಲ್ಲೇ ತೊಗೊಪ್ಪಾರು. ಉಣಸು ಫುಲ್ಲು ಪ್ಯಾಕೇಜ್ ಉಂಡು ನೆಟ್ಟು 200 ರೂಪಾಯಿ ಕೊರನ ಹೂವು ಬೋಡವು ಉಣಸ್ ಮನ್ಪೋಲಿ ಮೂಲು उड़ासे में स्पेशल है ना स्पेशल क्या है मच्छी मंगल माजी मूरू एट्टी बॉन्डेज बंगूरे डिस्को कोड्डई नंग मीन तेत्ती झंजी वाइट राइस बॉयल राइस. हाँ इधर देखे खाने का कितना है? खाने में 60 रुपीज़ थाली है और मच्छी अलग अलग रेट है. हाँ हाँ जैसे मच्छी आप लेंगे वैसे रेट है. हाँ हर किस्म का मच्छी है, चिकन है, व्हाइट राइस है, बॉयल राइस है. हाँ तो किचन तो एकदम क्लीन उंटु ಬೋಟ್ ತಗೊಳ್ಳ ಹಿಡಿದು ಕಿಚನ್ ಭಾರಿ ಕ್ಲೀನ್ ಇಡೀ ಲೋಕನೇ ಉಂಟು ಒಂದು ಸಮುದ್ರ ಎದುರುಡು ತುಲೆ ಪಿದೇವರದ ಬೋಟ್ ಉಂಟು ಅಂಚಿಡಿದ ಪಿದೇವರ ಪೋಪಿನ ಬೋಟ್ ಉಂಟು ತುಲೆ ಫಾರಿನ್ ಪೋಪಿನ ಒಂದು ಹಳೆ ಬಂದರ್ ಒಂಜಿ ಕಾಕ್ಕೆ ಮೀನುಣ ಸಾನಡ ಕಾಕೆ ಉಂಡು ಆಯ್ತವ ಕಾರ್ಲಾರ್ದು ಒಂಜಿ ಮಲ್ಲ ಕಾಕ್ಕೆ ಬೋದು ಬೊಂದು ಕಾಕ್ಕೆ ಅವು ಮೀನು ಬೋಲುಂಡು ನಾಡೊಂದುಂಟು ಕಿಚನ್ ಬರ್ತದೆ ಒಂದು ಎನ್ನ ಮಲ್ಲ ಕಾಕ್ಕೆ ಕಪ್ಪುದ. ನಮಸ್ಕಾರ. ಇದು ಬಂದಾರ್ರಿ ನಮ್ಮನ ಗಾಡಿಯಲ್ಲಿ ಅವಳು ಉಂಟದು ಪರಾ ಬಂದಾರ ಮುಂದೆ ಕಂಡಪಡೆ ಬೋಟು ಉಂಟುದುಂಡು ಒಂದು ನಮ್ಮನ ಹೋಟೆಲ್ದ ಬೋಟು ಐತ ಡ್ರೈವಿಂಗ್ ಸೀಟ್ ತಿರ್ತಡ್ದು ಕೆಲ ಇಡೀ ಬೋಟಲ್ಲಿ ಉಂಟು ನಮ್ಮಲ್ಪ ಎಲ್ಲ ಮಾಗೆ ಮಹೇಶ್ ಬಲ ಮೆಲ್ಲ ಬಲ ಮುಟ್ಟೋಡು ಮಗ್ಗ ಮುಟ್ಟೋಡು ಮೆಲ್ಲ ಬಲ ಬೋಟದ ಮಿತ್ತು ಬರೋದಿಲ್ಲ ಶಂಕರನಾಗಿ ಕಾರ್ ಸಮಾಯ್ತು ನಾಯನ ಕಾರ್ ಬೇನೆನ ಈ ನಡಪನ ಕಾರ್ ಬೇನೆ. ನಮಸ್ಕಾರ ಬಂದಲೆ ನಮ್ಮ ಇರು ಓಟು ಬಿದ್ದಿದ್ದೀನಿ ಪರ ಬೋಟ್ಗೆ ಹೋಯ್ತು ಪರ ಬೋಟ್ಗೆ ಹತ್ತು ಮಾರೆ ಪರ ಬಂದರಿಗೆ ಪರ ಬಂದ ಇಂಗ್ಲೀಷ್ ತುಳು ಪುರ ಮಿಕ್ಸ್ ನನಗೆ ಚಾಕ್ಲು ಅವಿನ ಪುರ ಮಣ್ಣಿ ಸಾವಡು ನಿಂಕಲು ನಿಂಕಲು ಇಂಚೆನ ಬಂದವ್ರಿಗೆ ಇಂಚೆನ ತೂವರ ಅಂದು ಬರ್ತೀನಿ ಬೀಚಿಗಿಂದ ಬರ್ತೀನಿ ಕತ್ತ ಸಾದಿರು ಇಡೇ ಬತ್ತ ಮುಪ್ಪೋಜಿ ಬಾರ್ಲ ಇದ್ದ ಬೋಟದಲ್ಲ ಒಂದೊಂದು ಹೋಟೆಲ್ ದಿಗಿಲು ನೈಜ ಬೇಡ ಅಕ್ಕ ಊಟ ಹೇಳಿದಾರ. ಯಾವ ಊರು ನಿಮ್ಮದು? ಬ್ಯಾಂಗ್ಳೂರು ಇಲ್ಲೇ ಮಂಗಳೂರಾ? ಚಲೋ ಬರೀಟು ಒಂಜಿ ಹೋಟೆಲ್ ಬೋಟ್ ಅವರೆಲ್ಲ ಮುಖನಾಡಿ ದೊಡ್ಡಲ್ಲ ದನಿ ಒಂಜಿ ಮಾತ್ರೆಗೆ ಬಿಡ್ಪೇರು ಒಂದೇನು ಫುಲ್ ಪ್ಯಾಕೇಜ್ ಉಣ 200 ರೂಪಾಯಿ ಹೋದು ಬರ್ರೆ 2 ಗಂಟೆ ಹಿಡಿದು 11 ಗಂಟೆ ರಾತ್ರಿ ಮುಟ್ಟ ITS ಇಲ್ಲ ಉಂಟು ಭಯಂಕರ. ಬೋಟದ ಹೋಟೆಲ್ ಹಾಕಲು ಸುರುಟು ಕಕ್ಕೆಲೆಗೆ ನುಪ್ಪು ದೀಯರ್ಕೊ ನಾವು ಬೊಳಂತ 2 ಪಾಡ್ದು ನೀರನ್ನು
ನೆಲನ ನೀರು ದೆಕ್ಕದು ಒಕ್ಕ ಅವಳನ್ನು ಪುದೀನಿದ್ದಿಲ್ಲ ಕಕ್ಕೆಲ್ಲ ಕೊಣದು ದಿಯಾರು ನಮ್ಮ ಹಿಂದೂ ಪದ್ಧತಿ ಬಂಡ ಭಯಾನಕ ತಿಲೆ ಆಯ್ತಾನೆ ಚೇತನ್ ಶ್ರದ್ಧೆ ಭಕ್ತಿ ಉಂಡಾಕಲೇದು ಸಾರು ಪೂರಬಾರ್ದು ಕಕ್ಕೆಲ್ಲ ದಿಯಾರು ನನ್ನ ಹೋಟೆಲ್ ಅಷ್ಟು ಸ್ಟಾರ್ಟ್ ಆಗಲ್ಲ ಅಲ್ಲೇ ಒಂದು ಬೋಟು ಹೋಟೆಲ್ ತುಲೆ ಒಂದು ಎಲ್ಲಿಯ ಬೋಟು ಒಂದು ಸಲಾಮತ್ ತೀರ್ಥಬೋಲೆ ಇದು ಬೋಟ್ ತಗೊಲ್ಲ ಇದ್ದಾರೆ ತೀರ್ಥದ್ದು ಅಂಡರ್ಗ್ರೌಂಡ್ ಹೋಗಿ ಅಲ್ಲಿ ತಿರ್ದು ಹಂಚಿಕೋರೆ ಅಂಡರ್ಗ್ರೌಂಡ್ ಕಿಚನ್ ಹೋಟೆಲ್ ತುಂಬ ಕ್ಲೀನ್ ಉಂಟು ಮೀನು ಸಾರು ಬರೋ ರೆಡಿಯಾ ರೆಡಿ ಉಂಟು ವಾವ್ ಬಜ್ಜಿ ಮೀನು ಕೆಡಲ್ಡು ಬೆಚ್ಚ ಪತ್ತು ಕನತಿಲ್ಲ ಹೆಚ್ಚಿನೂರು ಐಟಮ್ ಉಂಟುತ್ತದೆ ಹೋಗಿ ಬೋಡನೆ ಆದಾಗ ಎಣ್ಣೆಡು ಬಡ್ದು ಕೊರಪೆ ಕಿಚನ್ ಒಂದೊಂದು ಕ್ಲೀನ್ ಉಂಟುತ್ತದೆ ಮಕ್ಕಳ ಭಾರಿ ಸೋಪು ಮೂರು ಹಾಫ್ ಬಾಯ್ಲ್ ಮಾಡಿ ಫ್ರೈ ಮಾಡ್ತಾರೆ ಮೀನು ಒಂದು ಮೀನಣ್ಣ 3 ಮೀನು ಎಂಕ್ಲು ಅಲ್ಪ 3 ಬಂಡ ಇತೇ ಇಲ್ಲ 3 ಬಂಡ 4 ಜನ ಅದೇ ಒಂದು ಒಂಜಿ ಮಲ್ಲ 3 ಗೇಟ್ ಮಾಡ್ಯಾರ ನಮ್ಮ ರೇಟ್ 500 ರೂಪಾಯಿ ಬೋಟ್ ಹೋಟೆಲ್ ಉಪೇಣ ಹಾಯ್ ಬೋಟ್ ಹೋಟೆಲ್ ರಾತ್ರಿ ಬರೋ ನೆಟ್ ಬರೋಡು ಏನಲ್ಲ ಆವಾಡ ಹೊರಗೆ ಮಾತ್ರ 200 ರೂಪಾಯಿಗೆ ಎಂಚಿನ ಸೀನರಿ ಮಾರ ತೂಪಿನಲ್ಲೇ ಒಂಜಿ ಖುಷಿ ಎಂಚಿನ ಸೀನರಿ ತುಲೆ ಫಾರಿನ್ ಬೋಟ್ ತುಲೆ ಆ ಫಾರಿನ್ ಬೋಟ್ದ ಮಧ್ಯ ನಮನ ಒಂಜಿ ಬೋಟ್ ತುಲೆ ಎಂಚ ತೋಜಿ ತುಲೆ ಕಾಲೇಜ್ ಒಂದು ನೀರು ಮುರ್ಕುನೇ ಅಂಚ ಪಳ ಉಂಟು ಉಪೇಣ ಮತ್ತೆ ಎಂಕಲ್ ಉಣಸ್ದ ಬೋಟ್ದ ಪಿರಿಯಡ್ದು ಫಾರಿನ್ ಬೋಟ್ ಉಂಟು ಎಂಚ ತೋಜಿ ಉಂಟುಲೆ ಟೈಟಾನಿಕ್ ಬಂಡ ಮುರ್ಕೋನ ಆಯ್ತು ಟೈಟಾನಿಕ್ ಬಂಡ ಮುರ್ಕುನು ಒಂದು ಬೋಟ್ ಪೋಯಿಲ ಕಾಪು ನಮಕ್ ಒಂದೇ ಉಂಡು ಆಂಡಲ ಬೋಟ್ ಪೋಯಿಲ ಕಾಪು ಅಂದ ಐತೋಲ ಬೋರ್ಡ್ ಐತೆ ಅವಲೊಂದು ಬೋಟ್ ಉಂಟು ಐತೋಲ ಹೋಗಿ ಒಂದು ಟೈಟಾನಿಕ ಒಂದು ಕಕ್ಕೆ ಕಾರ್ ಬಿಡ್ಲೆ ಕಾಡಿ ಅವು ಮೀನು ಬತ್ತು ನಾನೇ ಉಣಸೊಡ್ದು 4 ಗ್ಲಾಸ್ ಹಳೆ ಕೊರಿಯೆ ಒಂದು ಗ್ಲಾಸ್ ನೀರು ಕೊರಿಯೆ ಒಂದು ಯೂಟ್ಯೂಬ್ ತಗೊಳ್ಳಿ ಬಂದು ಸ್ಪೆಷಲ್ ಇಟ್ಟು ಹಳೆ ಉಣಸ್ ಮಲ್ಪಡ್ದು ಎಂಕಲ್ ಒಂದು ಜನ ಹಳೆ ಬರೋದು ಅಲ್ಲೇ ಮೂಲೊಂಜಿ ಶಿಪ್ ಬರ್ತೇನೆ ಬೋಟು ಒಂಜಿ ಬೋಟ್ ಬರೋದುಂಟು ಉಣಸ್ ಕೊರಿಯರು ಬರ್ತಂತಲ್ಲ ಬೋಟ್ ಕೈ ತಳ್ಳಿ ಉಣಸ್ ಕೊರಿಯ ಬೋಟ್ಗೆ ಬರೀಟೆ ಬೋಟ್ ಫೋನ್ ಮೀನುಂಟಾಯ್ತಲ್ಲ ಮೀನಿಂದ ಬೋಟ್ ಬರ್ತೇನೆ ಓ ಐಕೊಂಜಿ ಎಲ್ಲಿಯ ಬೋಟು ನೇಲಾದೀನಿ ಪಿರಾಡು ಐಕೊಂಜಿ ಎಲ್ಲಿಯ ಬೋಟು ನೇಲಾದೀನಿ
ಈಗೆಲ್ಲ ಬೋಟ್ದ ಉಣಸ್ ಬರ್ತೀನಿ. ಅವು ಆಗಿನ ಇಂಚಿ ಪ್ರಯಾಣ ಅಬ್ರಂ ಕೊಟ್ಟು ಇದು ಎನ್ನ ಸೈಡ್ ಸರಿ ಐಟ್ ಒಂಚೂರು ಬಂಗಡದ ಪೀಸ್ ಉಂಟು ಅದೇ ಬಂಗಡದ ಪೀಸ್ ಮುಂಗೇಲ್ ಮೀನು ಚಟ್ನಿ ಮೀನು ಸಾರು ಹಪ್ಪಳ ಮಾಡಿ ಏರ್ಪೋರ್ಟ್ ಸೈಡ್ ಅಂತ ಜಾಸ್ತಿ ತೆಗೆದಿಲ್ಲ ಮುಂಗೇಲ್ ಮೀನು ಚಟ್ನಿ ಬಂಗಡದ ಪೀಸು ಏನೈತೆ ಕಬಾಬುಲ ಮೀನು ಫ್ರೈ ಬರ್ರಿ ಕಬಾಬ್ ಬರ್ತೀವಿ ಕಬಾಬ್ ಉಂಟು ಬೇ ಕೈ ಬಾಡಿಸಿ ಕೊಡದೆಪ್ಪು ಉಂಟು ಬೇ ಪಪ್ಪ ಯಾವ ಮಸ್ತ್